ರಡ್ಡ್ ಕೂಲಿ ಎತ್ತದು, ನಾಲ್ ಕೂಲಿ ಎತ್ತದು ನಾನು. ತುರಿಕಾಯಿ ಸಿಮ್ಮುಂಡು. ತೂಲೆ guys, Kukku. Hi guys, welcome back to my YouTube channel. ಮಾತೆರ್ಲ ಎಂಚೊಲ್ಲಾರು? ಎಂಕ್ಲಿನಿ ಒಂಜಿ ಬಾಲೆದ ಬರ್ಡೇಗೆ ಪೋಂದುಲ್ಲ, ಫಸ್ಟ್ ವರ್ಷದ ಬಾಲೆದ ಬರ್ಡೇಗ್. ಸೊ ಅಂಚಾದ್ ಪಿದಾಡೊಂದುಲ್ಲ ಗೈಸ್. ಅಮ್ಮಲ ಪಿದಾಡೊಂದುಲ್ಲೆರ್, ಅಮ್ಮಲೆ ಅಲ್ಲ ಪೋಪುನು. ಬೊಕ್ಕ ಬಿ ಸಿ ರೋಡ್ ಇಪ್ಪುನು. ಬಾಲೆಗ್ ದಾದ ಗಿಫ್ಟ್ ದೆತ್ತೊನುವ ಪಂಡುದು ನಿಕ್ಲೆಗ್ ತೋಯಿಪವೆ ಯಾನ್. ತೂವೊಂದಿಪ್ಪುಲೆ, ವ್ಲಾಗ್ ಫುಲ್ ತೂಲೆ. ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೇಟ್ ಮಂತೊಂದಿಪ್ಪುಲೆ. ಫುಲ್ ತೂಲೆ ಗೈಸ್. ಪೋಸ್ಟ್ ಪಾಡ್ದ ಗಾಯ್ಸ್, ಕ್ವಶನ್ ಕೇನ್ಲೆ ಪಂಡುದು. ದಾದನ ಕ್ವಶನ್ಸ್ ಇತ್ತುಂಡ ಕೇನ್ಲೆ ಗಾಯ್ಸ್. ಅಂಡತ್ ಬೇಗ ಬೇಗ ಕೇನ್ಲೆ ಮಾತೆರ್ಲ. ನನ್ನ ಹೇರ್ ಸ್ಟೈಲ್ ಮಂತುದು ಪಿದಡ್ಮು ಗಾಯ್ಸ್. ಆಂಡಲ ತಾಳ್ಮೆ ಇದ್ದಂದೆ. ತೂಲೆ ಗಾಯ್ಸ್, ದಾದ ಮತ್ತೆ ಬಗ್ಗೆ ಉಂಟು ದಾದ? ದೋಸೆಲ, ಕೂರ್ಕ ಚಿಪ್ಪುಲ, ಸುಕ್ಕ, ಉಪ್ಪಡು, ಎಗ್ದ ಕಬಾಬ್. ತೂಲೆ ಗಾಯ್ಸ್, ಪುಚ್ಚೆದ ಕಿನ್ನಿ. ಈ ಕಾಬುಜ ಪುಚ್ಚೆ ಎಂಕ್ ಇಷ್ಟ. ಒಂಜಿ ಕೊರುವೆರಾ? ತೂಲೆ ಗೈಸ್, ಒಂಜಿ ಬಾಲೆ ಉಂಡು. ಹಾಯ್ ಮನ್ಪುಲೆ. Hi guys. Hi. Hi ಮಂಪ್ಲಿ. ಹಾಯ್ ಮನ್ಪುಲೆ. ಪುದರಾಯ್ತ ಮೂಲ ಅಪ್ಪೆ ತುಲ ಲೆಗ್ ಪೀಸ್ ಪತ್ತಂದತ್ತದ. ಜೋಕ್ಲೆ ಕೊರ್ರೆ, ನಾನು ಕೊರ್ಪುಂಡು ಒಂದ್ಯಾ. ಕೂರ್ದು ಪೀಸ್ ಪತ ಬತ್ತೆ. ನಮ್ಮ ಜಶ್ವಿತ್ಗೆ ಬೆನಪುದ. ಜಶ್ವಿತ್ ತಿರುಪತಿ ಒಂಜಿ. ತೆಲಿಪಿಲೆ. ತೆಲಿಪಿ. ತೆಲಿಪಿ. ನನ್ನ ಮೂಲು ಪುಚ್ಚುತ್ತಲ್ಲ, ಪುಚ್ಚು ಪುಚ್ಚೆ ಪುಚ್ಚು ಪುಚ್ಚೆ ಅವಳು. ಮೂಲು ಏರವು ಏರವು. ಗಾಯ್ಸ್, ಎಂಕ್ಲಿನಿ ಒಂಜಿ ಬರ್ಡೇಗೆ ಬರ್ತದ, ಬಾಲೆದ ಬರ್ಡೇ. ಮಿತ್ತುಲ್ಲ ಇತ್ತೆ ಮೂಲುಲ್ಲ ಅಚ್ಚು ಬರ್ತೇನೆ ನಂಗೆ ಹೌದಿಪ್ಪ. ಅಡೆಯವರ ಪೋಯಿ ಅವ. ನೋಡಿ, ಅಡೆ ಬರ್ತದೆ, ಇಲ್ಲೊಕ್ಕೆಲ್ಲ ಬರ್ತದೆ. ಅದು ಕತ್ತೀಸ್ ಇಡೆ ಬರ್ತದೆ. ನೀನು ಇಲ್ಲ ಶೋಕು. ಅಂದ ಛೇ, ಬೀಗ ಆಡ್ದಿಲ್ಲ, ಬೀಗ ಪಾರ್ತಿ ಗಾಯ್ಸ್. ಮನಸ್ ತಾಂಡ್ ಗಾಯ್ಸ್. ಇಂಕ್ ಇಂಚನೆ ಸುತ್ತೊಂದುಲ್ಲ, ಅಂಚೆ ಇಂಚೆ ತುಲೆ ತಿರ್ತು ಅನಸ್ ಮಂತೊಂದುಲ್ಲೆ. ಅರೆ ಲೆಪ್ಪು. ಮಾಮಿ. ಮಿತ್ತು ಮಿತ್ತು. ಹಾಯ್. ಬಟ್ಟೆಲ್ ಶೋಕ್ ತೋಜುಂಡು. ಹಾಯ್ ಮಂಪ್ಲಿ. ಹಾಯ್ ಬರ್ಡೇಗೆ ಬಾಯ್ದು ಗಾಯ್ಸ್, ಮಸ್ತ್ ಜನ ಇತ್ತೇರು. ಉಲೈ ಸೆಲೆಬ್ರೇಟ್ ಮಂತ. ಸೊ ಇತ್ತಂಚಿ ಬಿತ್ತು ಬತ್ತು ಅಮ್ಮ ತಿರ್ತುಲೇರು. ಮನಸ್ ಮತಾನೆ ಇಟ್ಲನ ಮನಸ್ಸು ಸೂಪರ್. ಬೊಕ್ಕ ನಿಕ್ಲೆಗ್ ನಿಕ್ಲೆಡ ಪಂದಿತ್ತೆ ಗೈಸ್ ಕ್ವಶನ್ ಆ್ಯಂಡ್ ಆನ್ಸರ್ video ಅಂತಂದು ಪೋಸ್ಟ್ ಪಾಡ್ದೆ. ಟೂ ಲೈಟ್ ನಿಕ್ಲೆಗ್ ದಾದಾಂಡಲ ಕ್ವಶನ್ಸ್ ಇತ್ತಂಡ ಕೇನ್ಲ ಗಾಯ್ಸ್. ಎಂಕ್ಲು ನೆಕ್ಸ್ಟ್ ವೀಡಿಯೋಡ್ ಆನ್ಸರ್ ಮನ್ಪ. ಒಂತೆ ದಿನ ಸ್ಯಾಟರ್ಡೆ ಬರಡ ಆನಿ ವೀಡಿಯೋ ಮನ್ಪ ಗಾಯ್ಸ್ ಎಂಕ್ಲು. ಇಂಚಿತ್ತಲ್ಲಿ ತಿಳಿಪಿ. ರಡ್ಡು ಕೂಲಿ ಎತ್ತದು, ನಾಲ್ಕು ಕೂಲಿ ಎತ್ತದು ನಾನು. ತುರಿಕಾಯಿ ಹೋಗೋಡು ಹೋಗೋಡು ಬನ್ನೆ ಗಾಯ್ಸ್. ತುಲೆ ಗಾಯ್ಸ್, ತಿಂಕ್ಲು ಅಲ್ಲ. ಇಕಡೆ ಎಂಕ್ಲ ಅಲ್ಪ ಇತ್ತ, ఇక్కడ ಅಲ್ಪ ಇತ್ತ ಮೂಲಿಲ್ಲ. ಒಂದು ಒಂಜೇ ಲೆಕ್ಕ ತೋಜು ತೋಜುನಲ್ಲ, ಒಂಜೇ ಲೆಕ್ಕ ತೋಜುನ ಏನೋ. ಬಲ್ಲೆ ಮೆಗ್ದಿ ಗಾಯ್ಸ್. ತುಲೆ ಉದರ್ದಾಯ್ತಾ? ಗೌತಮಿ. ಗೌತಮಿ ಬಂಟ್ವಾಳದ. ಎಂಕ್ಲಿತ್ತೆ ಉಲ್ಲ ಓಲ್ ಗೊತ್ತಾ? ಬಿಸಿ ರೋಡ್. ತುಲೆ ಗಾಯ್ಸ್, ವನಸುಪುರ ಲೈನ್ ಹಿಡ್ದಿತ್ತೇರು. ಗಾಯ್ಸ್. ಗಾಯ್ಸ್, ಕುಕ್ಕೊಂಡು. ಹೈಕಿದ್ ಓ ಮೂತುಲ ನೆಕ್ ಬರ್ತಾನೆ ಯಾರು ಗಾಯ್ಸ್. ಅಲ್ಪ ತಿರ್ತುಡೆ ಉಂಡು ಗಾಯ್ಸ್. ತೂಲೆಕ್ಕು ಸೆಂಕ್ಲು ದಾದ ಗೊತ್ತಾ? ಅಡೆ ಅಲ್ಪರ್ದು ತೂಯತ್ತ ಕುಕ್ಕೊಂಡು ಅಂಡದು ದೇರ ನಮ್ಮ ಫ್ಯಾಮಿಲಿದಾನೆ ಇಲ್ಲಿಗೆ ನಮ್ಮ ಕೊತ್ತಿಜ್ಜ. ಫಸ್ಟ್ ಬರ್ತದೆ ಎಂಕಲ್ ಪಕ್ಕಡ ಇಂಚನೆ ಇಲ್ಲದಲ್ಲ ಪೂರ ಹೋದ್ ಬರ್ತೈತೆ ಕುಕ್ಕೊಂಡು ಅಂದಿಲ್ಲ ಗೈಸ್ತುಲೆ. ಇಂದ ದೆಪ್ಪುಗನ ಓಯ್ ಆ ತೆಲಿದ ಈ ತೆಲಿದ ಈತ್ ಮಲ್ಲ ಉಂಡು ಸುನ್ನೆ ಬರುಯಾ ಅಲ್ಲ ಉರಿ ಉಂಡು. ತೂಲೆ ಗಾಯ್ಸ್, ಕುಕ್ಕು ಗೈಸ್. ಎಂಕ್ಲು ಕುಕ್ಕು ಕಂಡು ಆರನ್ ಪಡೆದು ಒಂದು ತೇರು ಬಾಜಲ್ ಬರ್ರೆ ಎಂದು ಆರ್ಲಿ ಎತ್ತೀರ ಯಾನು ಕೈಟ್ ಪತ್ತೊಂದು ಉಂತುದೆ ಯಾರು ಎತ್ತೊಂದು. ಉರಿ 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 ಚತ್ತು ಆರೆ ಗೊತ್ತಿಜ್ಜಿ ಎಂಕ್ಲು ಕುಕ್ಕು ಎತ್ತುನ ತಿನ್ಪುನ ಬಿಡ್ಚಿ ಸುನೆ ದೆಕ್ಕು ಇಂಬಲ್ ಅಲ್ಪ ಆತತ್ ಮಲ್ಲ ಇತ್ತನ್ ಗೈಸ್. ಇಂಬಲ್ ಈತಿಲ್ಲ ಕುಕ್ಕು ಬತ್ ಪತೊಂದು ಹತ್ತದಾಲು ಮಲ್ಲ ಪತ್ತೊಂದು ಅರ್ಪುನ ಬುಡ್ದು ಇಂದು ನನ್ನ ದೆಪ್ಪುಗನ ಬಲ ಇಲ್ಲ ಬಲ ದಾಯ್ತು. ನಾಚಿಗೆ ನಾಚಿಗೆ ಅಂತ ಇಜ್ಜಪ್ಪ ನಮ್ಮ. ಬಟ್ ತೋಜೊಂದಿಜ್ಜಿ ಬಲ ದಾಲ ಅಪ್ಪುಜಿ ಗಾಯ್ಸ್. ಮಲ್ಲ ಮಲ್ಲ ಉಂಡು ತೋಜಿನ ನಿಕ್ಲೆಗ್. ಇಂದ ಅಲ್ಪ ಒಂಜಿ ಉಂಡು, ಅಲ್ಪ ಒಂಜಿ ಉಂಡು. ಅಂಡ್ ಅಕ್ಲೆ ಕಂಡಿ ಓಪನ್ ಅಂತದೇರು ಕಂಡಿ ಕೇಂದ್ರದಾಯಿ ಉಲ್ಲಿರಿ ಅಲ್ಪನೆ ಕೇನ್ಗನ ಬುಡ್ಚಿ ಗೈಸ್. ಪೋಯ್ ನಮ್ಮ ಅಂಡ್ ಕುಕ್ಕು ತಿನ್ನಿಯರೆ ತಿನ್ಪುನಾಲೆ ಎಂಕ್ ಕೊಡ್ಚಿತ್ತೆ ಎಂಕ್ ಇತ್ತೆ ಬೊಡ್ಚಿ. ನಿನ್ನೆ ತಿಂಕ. ಅದನ್ನಿಟ್ಟು ಮರಂದೆ ಮಸ್ತ್ ಸಮಯ ಬುಕ್ ಒಂಜಿ ಫಂಕ್ಷನ್ ಬತ್ತನೆ ಗಾಯ್ಸ್. ಫ್ಯಾಮಿಲಿದ ಫಂಕ್ಷನ್ ಪಂಡ ಅಂಚ. ಬೊಕ ಎಂಕ್ಲು ಬಂದಾಗ ಕೇಕ್ ಕಟ್ಟಿಂಗ್ ಆದಿತ್ತು, ಫೋಟೋ ದೆತ್ತೊಂದಿತ್ತೆರ್. ನಮ್ಮ ತೂತಿಜಾರ್ ಈಗ ನಮ್ಮ ಸೆಕೆಟ್ಟು ಮುರ್ಕುದೇರು. ಸೆಕೆಟ್ ಆಪ್ಜಿಗಾರಿ. ಬಾಯ್ ಬಾಯ್. ಬಲ್ ಪೋಪುನ್ ಗೈಸ್ ಇಲ್ಲಡೆಗ್. ಬಾಯ್ ಬಾಯ್. ಅಲ್ಲ ಅಕ್ಕ ಬತ್ತಿದ್ದ ಜನಕ್ಲು ಎರಡು ಜನ ಒಟ್ಟಿಗೆ ಇತ್ತೇರಿ. ನಮ್ಮ ಒಂಜಿ ಅಂಚಿ ಪೋತೀರಿ ಬತ್ತಿಜೇರು.